ಹಾಯ್ ಗಾಯ್ಸ್, ಗುಡ್ ಈವ್ನಿಂಗ್. ಇಂಚೊಲ್ಲಾರು ಏನು ಮಸ್ತ್ ಮಸ್ತ್ ಆರಾಮಟ್ಟುಲ್ಲೆ ನಿಕ್ಲ ಆರಾಮಟ್ಟುಳ್ಳಿರೊಂದು ಪಂತಿ ಎಂತೊಂದುಲ್ಲೆ ಇನ್ನು ಸಂಡೇ ಆತ ಅಂಚ ದಾದಾಂಡ ಒಂಜಿ ಸ್ಪೆಷಲ್ ಮನ್ಪುಕಾಂದ್ ಪಂದ್ ಪೆಪ್ಪರ್ ಚಿಕನ್ ಗ್ರೇವಿ ಏನು ಮಲ್ತೊಂದುಲ್ಲೆ. ಫಸ್ಟ್ ತವನ್ ಗ್ಯಾಸ್ ಲೋ ಫ್ಲೇಮ್ ಇಟ್ಟು ಒಂದು ಐಕ್ ನಮಕ್ ಬೋಡ ಐನಾತ್ ರುಚಿಗೆ ಖಾರನ ತೂದು ಕುಂಟೆ ಮುಂಚಿ ನಾಲ್ ಐನ್ ಪಾಡ್ದು ಚೂರು ಬೆಚ್ಚಾಪುನೆ ಮುಟ್ಟ ದಿಡ್ಲೆ. ನೆಕ್ಸ್ಟ್ ಮುಂಚಿನ ಒಂಜಿ ಪ್ಲೇಟ್ಗ್ ಪಾಡ್ದ್ ಅವೆರ್ತ್ ಬುಕ್ಕ ಕೊತ್ತಂಬರಿ ಒಂಜಿ 2 ಸ್ಪೂನ್ ತಾತ್ ಪಾಡ್ದ್ ಕೊತ್ತಂಬರಿ ಬೆಚ್ಚಾಯಿನಿಡ್ದ್ ಬುಕ್ಕ ಒಂತೆ ಒಂಜಿ 1/4 ಸ್ಪೂನ್ ಆತ್ ಜೀರಿಗೆಲ ಬುಕ್ಕ ಒಂಜಿ 10 ಎಸಳು ಎಡ್ಡೆ ಮುಂಚಿನ ಚೂರು ಬೆಚ್ಚಾಪುನೆ ಮುಟ್ಟು ಫುಲ್ ಮಿಕ್ಸ್ ಮಲ್ತೊಂಡ್ಲೆ. ನೆಕ್ಸ್ಟ್ ಅವು ಆಯಿನಿಡ್ದ್ ಬುಕ್ಕ ಸೈಡ್ಗ್ ಇಡ್ದ್ ಒಂಜಿ ಪ್ಲೇಟ್ ಫುಲ್ ಪಾಡ್ಲೆ. ಅವು ಅರ್ತಿ ಬುಕ್ಕ ಒಂಜಿ ಮಿಕ್ಸ್ ಜಾರ್ ದೆತ್ತೊಂದು ಮುಂಚಿಲ ಕೊತ್ತಂಬರಿಲ ಜೀರಿಗೆ ಬುಕ್ಕ ಎಡ್ಡೆ ಮುಂಚಿನ ಪಾಡ್ದ್ ಪೊಡಿ ಮನ್ಪಿ. ಒಂಜಿ ಪಾತ್ರಗ್ 4 ಸ್ಪೂನ್ ತಾತ್ ಎಣ್ಣೆ ಪಾಡ್ದ್ ಕಟ್ ಮಲ್ತಿನ ನೀರುಳ್ಳಿ ಪಾಡ್ಲೆ. ಅವು ಫುಲ್ ಕೆಂಪಾಪುನೆ ಮುಟ್ಟ ಐನ್ ಬೇಯ್ಪಾವುಂದು ಇಪ್ಪಿ ಬುಕ್ಕ ಮಿಕ್ಸಿಗ್ ಪಾಡ್ದ್ ಪೇಸ್ಟ್ ಮನ್ಪಿ. ಒಂಜಿ ಪಾತ್ರಗ್ 2 ಸ್ಪೂನ್ ತಾತ್ ಎಣ್ಣೆ ಪಾಡ್ಲೆ ಐಕ್ ಒಂಜಿ ಸ್ಪೂನ್ ತಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಲೆ. ಫುಲ್ ಎಣ್ಣೆಟ್ ಅವು ಕಲ್ಡೊಡು ಫುಲ್ ಸಪ್ರೇಟ್ ಆವೊಡು. ಐರ್ದ್ ಬುಕ್ಕ 1/4 kg ತಾತ್ ಏನು ಕೋರಿ ಪೀಸ್ ದೆತ್ತೊಂದೆ ಐನ್ ಪಾಡೊಂದುಲ್ಲೆ. ಫುಲ್ ಎಣ್ಣೆಟ್ 15 ನಿಮಿಷ ಬೇಯ್ಯೊಡು ಇತ್ತೆ ಮುಚ್ಚೊಂದುಲ್ಲೆ. ಗಾಯ್ಸ್ ಇತ್ತೆ ಬೇಯ್ತುಂಡು ನನ ಐಕ್ ಪೊಡಿ ಮಲ್ತಿನತ ಐನ್ ಪಾಡ್ದ್ ಫುಲ್ ಮಿಕ್ಸ್ ಮನ್ಪಿ. ಫುಲ್ ಮಿಕ್ಸ್ ಮನ್ಪೊಡವು ಮಿಕ್ಸ್ ಮಲ್ತ್ಲಕ್ಕನೆ ಚೂರು ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ದ್ ಐಟೆ ಬೇಯ್ಯಡವು. ನೆಕ್ಸ್ಟ್ ಐಕ್ ಬೇವ್ತ ಸೊಪ್ಪು ಒಂಜೆಸಳು ಬುಕ್ಕ ನಮಕ್ ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು ಪಾಡ್ಲೆ. ಫುಲ್ ಮಿಕ್ಸ್ ಮನ್ಪಿ ಜಾಸ್ತಿ ಉಪ್ಪು ಪಾಡೊಡ್ಚಿ ನಮಕ್ ಏತ್ ಬೋಡು ಆತ್ ಪಾಡ್ಲೆ. ಫುಲ್ ಮಿಕ್ಸ್ ಮಲ್ತೊಲಿ ಗ್ಯಾಸ್ನ ಲೋ ಫ್ಲೇಮ್ ದೀತ್ ಪೇಸ್ಟ್ ಮಲ್ತಿನ ನೀರುಳ್ಳಿನ ಪಾಡ್ದ್ ಫುಲ್ ಮಿಕ್ಸ್ ಮನ್ಪಿ. ಮಿಕ್ಸ್ ಮಲ್ತೊಂದು ಇಪ್ಪುಲೆ ಗಾಯ್ಸ್ ಅಡ್ಡಿ ಪತ್ತುನ ಬೊಡ್ಚಿ. ನೆಕ್ಸ್ಟ್ ಐಕ್ ಒಂಜಿ ಅರ್ಧ ಗ್ಲಾಸ್ ತಾತ್ ನೀರು ಪಾಡ್ದ್ ಕೊದಿ ಬರ್ಪುನೆ ಮುಟ್ಟ ಬೇಯ್ಯಡ್ ಇತ್ತೆ ಮುಚ್ಚಿನಿಡ್ದ್ ಬುಕ್ಕ ಕೊದಿ ಬತ್ತು ತಾಯಿ ಬುಕ್ಕ ಗ್ಯಾಸ್ನ್ ಉಂತಲೆ. ಗಾಯ್ಸ್ ಎನ್ನ ಇತ್ತೆ ಪೆಪ್ಪರ್ ಚಿಕನ್ ಡ್ರೈ ರೆಡಿ. ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮನ್ಪಿ ಶೇರ್ ಮನ್ಪಿ ತುಲೆ ಗಾಯ್ಸ್. ಎಂಚ ಉಂಡೊಂದು ಕಮೆಂಟ್ಸ್ ಮನ್ಪುಲೆ ಗಾಯ್ಸ್. ಬೈ ಬೈ, ಥ್ಯಾಂಕ್ ಯು.